ಓಂ ಶಾಂತಿ. ಮುರಳಿದ ದಿನಾಂಕ ಬಾದುಂಡು 7/7/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 19/11/2000. ಸಂಪೂರ್ಣತೆದ ಕೈತಲ್ದ ಮೂಲಕ ಪ್ರತ್ಯಕ್ಷತೆದ ಶ್ರೇಷ್ಠ ಸಮಯನು ಕೈತಳ್ಳುದೇ ತಂದು ಬಲೆ. ಇನಿ ಬಾಪ್ತಾದ ತಮ್ಮ holiest, highest, luckiest, sweetest ಜೋಕ್ಲೇನು ತೂವೊಂದುಲ್ಲೆರ್. ಇಡೀ ವಿಶ್ವಡು ಸಮಯ ಪ್ರತಿ ಸಮಯ ಪವಿತ್ರ ಆತ್ಮಲು ಬರೊಂದುಪ್ಪು. ನಿಕುಲ್ಲ ಸಹ ಹೋಲಿಯೆಸ್ಟ್ ಆದುಲ್ಲರು ಆಂಡ ನಿಕುಲು ಶ್ರೇಷ್ಠ ಆತ್ಮಲು ಪ್ರಕೃತಿದ ಮಿತ್ತ ವಿಜಯಾದ ಪ್ರಕೃತಿನ ಸಹ ಸತೋ ಪ್ರಧಾನಾದ ಮಲ್ತುಪುಟ್ಪರು. ನಿಕುಲ್ನ ಪವಿತ್ರತೆದ ಶಕ್ತಿ ಪ್ರಕೃತಿನ ಸಹ ಸತೋ ಪ್ರಧಾನ ಪವಿತ್ರ ಆದ ಮಲ್ಪುಂಡು. ಆಯನೆರ್ದವರ ನಿಕುಲು ಮಾತ ಆತ್ಮಲು ಪ್ರಕೃತಿದ ಈ ಶರೀರವನ್ನು ಸಹ ಪವಿತ್ರ ಪಡೆಯುವವರು. ನಿಕುಲ್ನ ಪವಿತ್ರತೆದ ಶಕ್ತಿ ವಿಶ್ವದ ಜಡ ಚೈತನ್ಯ ಸರ್ವರೆಲ್ಲ ಪವಿತ್ರವಾದ ಮಲ್ತುಕೊಡ್ಪುಂಡು. ಆಯನೆರ್ದವರ ನಿಕುಲೆಗ್ ಪವಿತ್ರ ಶರೀರ ಪ್ರಾಪ್ತಿಯಾಪುಂಡು. ಆತ್ಮ ಪವಿತ್ರ ಶರೀರಲ ಪವಿತ್ರ ಅಂಚನೆ ಪ್ರಕೃತಿ ಸಾಧನಲು ಪವಿತ್ರ ಆತನ ಪಾವನಾದುಪ್ಪುಂಡು. ಆಯನೆರ್ದವರ ವಿಶ್ವಡು ಹೋಲಿಯೆಸ್ಟ್ ಆತ್ಮ ಆದುಲ್ಲೆರು. ಹೋಲಿಯೆಸ್ಟ್ ಆದುಲ್ಲರ ನಿಕ್ಲೆನು ನಿಕುಲು ಎಂಕುಲು ವಿಶ್ವಡು ಹೋಲಿಯೆಸ್ಟ್ ಆತ್ಮಲು ಪಂದು ತೆರಿವರ. ಹೈಯೆಸ್ಟ್ ಸಹ ಆದುಲ್ಲರು. ದಯಗ್ ಹೈಯೆಸ್ಟ್ ಆದುಲ್ಲರು. ದಯಪಂಡ ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತನ ಗುರುತು ಮಲ್ತಾರು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತನ ಮೂಲಕ ಶ್ರೇಷ್ಠಾತಿ ಶ್ರೇಷ್ಠ ಆತ್ಮ ಆದು ಬಿಡ್ತಾರೆ. ಸಾಧಾರಣ ಸ್ಮೃತಿ ವೃತ್ತಿ ದೃಷ್ಟಿ ಕೃತಿ ಮಾತಲ ಬದಲಾದ ಶ್ರೇಷ್ಠ ಸ್ಮೃತಿ ಸ್ವರೂಪ ಶ್ರೇಷ್ಠ ವೃತ್ತಿ ಶ್ರೇಷ್ಠ ದೃಷ್ಟಿ ಆದ ಪೋತು. ಏರೇನೆ ಭೇಟಿಯಾಪರ್ ಪಂಡ ವಾ ವೃತ್ತಿರ್ದು ಭೇಟಿಯಾಪರ್ ಬ್ರದರ್ಹುಡ್ ಪಂಡ ಸಹೋದರ ವೃತ್ತಿರ್ದು ಆತ್ಮಿಕ ದೃಷ್ಟಿರ್ದು ಕಲ್ಯಾಣದ ಭಾವನೆರ್ದು ಪ್ರಭು ಪರಿವಾರದ ಭಾವರ್ದು ಐದವರ ಐಯೆಸ್ಟ್ ಆದು ಬಿಡ್ತಾರತ್ತೆ, ಬದಲಾದ ಬಿಡ್ತಾರ ಅತ್ತೆ. ಅಂಚನೆ ಏತು ಅದೃಷ್ಟವಂತಾದುಲ್ಲರು. ಒವ್ವೋ ಜ್ಯೋತಿಷಿ ನಿಕಲ್ನ ಭಾಗ್ಯದ ಗೆರೆನು ಒಯ್ತಿಜೇರು ಆಂಡ ಸ್ವಯಂ ಭಾಗ್ಯ ವಿಧಾತ ನಿಕಲ್ನ ಭಾಗ್ಯದ ಗೆರೆನು ಬರೆತೇರು. ಅಂಚನೆ ಏತು ಮಲ್ಲ ಗ್ಯಾರಂಟಿನ ಕೊಡ್ತೇರು. 21 ಜನ್ಮದ ಅದೃಷ್ಟದ ಗೆರೆತ ಅವಿನಾಶಿ ಗ್ಯಾರಂಟಿ ಕೊಡ್ತೇರು. ಒಂಜಿ ಜನ್ಮದತ್ತು 21 ಜನ್ಮ ಪಂದು ಸಹ ದುಃಖ ಅಂಚನೆ ಅಶಾಂತಿದ ಅನುಭವ ಆಪುಜಿ. ಸದಾ ಸುಖಿಯಾದುಪ್ಪರು ಜೀವನಡು ಮೂಜಿ ಪಾತೆರಳು ಬೋಡಾಪುಂಡು ಹೆಲ್ತ್ ವೆಲ್ತ್ ಅಂಚನೆ ಹ್ಯಾಪಿ. ಈ ಮೂಜಿ ಸಹ ನಿಕಲ ಮಾತೆರೆಗ್ಲ ಬಾಬನ ಮೂಲಕ ಆಸ್ತಿಡು ಪ್ರಾಪ್ತಿಯಾದ ಪೋಂಡು. ಗ್ಯಾರಂಟಿ ಆದ ಉಂಡತ್ತೆ. 21 ಜನ್ಮಗಾದ ಮಾತೆರ್ಲ ಗ್ಯಾರಂಟಿ ಕೊಡ್ತಾರ. ದುಂಬು ಕುಳ್ದಿತ್ತಿನಕುಲು ಅತ್ತಂಡ ಪಿರೋಡು ಕುಳ್ದಿತ್ತಿನಕುಲು ಗ್ಯಾರಂಟಿ ತಿಕ್ಕುದುಂಡ ಮಾತೆರ್ಲ ಕೈದೆರ್ತದೇರು. ಮಸ್ತ್ ಎಡ್ಡೆವು ಜೋ ಬಾಬಾಗ ಜೋಕುಲು ಆಪುನವು ಪಂಡ ಬಾಬನ ಮೂಲಕ ಆಸ್ತಿ ತಿಕ್ಕುನವು. ಜೋಕುಲು ಆಪುಜೆರು ಆವೊಂದುಲ್ಲರ, ಜೋಕುಲು ಆವೊಂದುಲ್ಲರ ಅತ್ತು ಆದು ಬಿಡ್ತಾರ. ಜೋಕುಲು ಆವಡು ಪಂದಿಜ್ಜಿ ಜನ್ಮ ಪಡೆತಾರು ಅಂಚನೆ ಜೋಕುಲಾದುಲ್ಲರು. ಜನ್ಮ ದೆತನೊಂದೇ ಬಾಬನ ಆಸ್ತಿಗೆ ಅಧಿಕಾರಿ ಆದು ಬಿಡ್ತಾರು. ಆಯ್ದವರ ಇಂಚಿನ ಶ್ರೇಷ್ಠ ಭಾಗ್ಯನು ಬಾಬನ ಮೂಲಕ ಇತ್ತೆ ಪ್ರಾಪ್ತಿ ಮಲ್ತೊಂದರ ಅಂಚನೆ ರಿಚೆಸ್ಟ್ ಸಹ ಆದುಲ್ಲರು. ಬ್ರಾಹ್ಮಣ ಆತ್ಮ ಕ್ಷತ್ರಿಯರತ್ತು ಬ್ರಾಹ್ಮಣ ಬ್ರಾಹ್ಮಣ ಆತ್ಮ ನಿಶ್ಚಯರ್ದು ಅನುಭವ ಮಲ್ಪೇರು. ಯಾನು ಶ್ರೇಷ್ಠ ಆತ್ಮ ಯಾನು ಇಂಚಿನ ಅತ್ತು ಆತ್ಮ richest in the world ಆದುಲ್ಲೆ. ಬ್ರಾಹ್ಮಣರಾದುಲ್ಲರ ಪಂದ richest in the world ಆದುಲ್ಲಿರು. ದೇಪಂಡ ಬ್ರಾಹ್ಮಣ ಆತ್ಮಗಾದು ಪರಮಾತ್ಮ ನೆನಪೊರ್ದು ಪ್ರತಿಯೊಂಜಿ ಹೆಜ್ಜೆಡು ಪದಮ ಉಂಡು. ಐದವರ ಇಡೀ ದಿನೊಟು ಏತು ಹೆಜ್ಜೆನು ಪಾಡುವರು ಯೋಚನೆ ಮಲ್ಪಲೆ. ಪ್ರತಿಯೊಂಜಿ ಹೆಜ್ಜೆಡು ಪದಮ ಪಂದ ಐದವರ ಇಡೀ ದಿನೊಟು ಏತು ಪದಮ ಆಂಡು. ಬಾಬನ ಮೂಲಕ ಇಂಚಿನ ಆತ್ಮ ಆದು ಬಿಡ್ತಾರು. ಯಾನು ಬ್ರಾಹ್ಮಣ ಆತ್ಮ ಇಂಚಿನ ಆದುಲ್ಲ ಇಂದು ನೆನಪುಪುನವು ಸಹ ಭಾಗ್ಯವಾದುಂಡು. ಬಾಪ್ತಾದ ಇನಿ ಪ್ರತಿಯೊರಿಯನ ಮಸ್ತಕೊಡು ಭಾಗ್ಯದ ಮೆನ್ಕುನ ನಕ್ಷತ್ರನು ತೂವೊಂದುಲ್ಲೆರು. ನಿಕುಲು ಸಹ ತಮ್ಮ ಭಾಗ್ಯದ ನಕ್ಷತ್ರನು ತೂವೊಂದುಲ್ಲರ. ಬಾಪ್ತಾದ ಜೋಕ್ಲೇನು ತೂದು ಖುಷಿಯಾಪಿರಿ. ಅತ್ತು ಜೋಕುಲು ಬಾಬನು ತೂದು ಖುಷಿಯಾಪಿರಿ. ಏರು ಖುಷಿಯಾಪಿರು ಬಾಬನೇ ಅತ್ತು ಜೋಕುಲೆ ಏರು ಜೋಕುಲು ಬಾಬಾ ಖುಷಿಯಾದು ಪೂಜೆರೆ. ಬಾಬಾ ಜೋಕ್ಲೆನ್ ತೂದು ಖುಷಿಯಾಪಿರು. ಅಂಚನೆ ಜೋಕುಲು ಬಾಬನ ತೂದು ಖುಷಿಯಾಪಿರು. ರಡ್ಡು ಜಲ್ಲ ಖುಷಿ ಪಡೆಪೆರು. ಇದೇ ಪಂಡ ಜೋಕುಲು ತೆರಿಯೊಂದೇರಿ ಪ್ರಭು ಮಿಲನ ಈ ಪರಮಾತ್ಮ ಪ್ರೀತಿ ಈ ಪರಮಾತ್ಮ ಆಸ್ತಿ ಪರಮಾತ್ಮ ಪ್ರಾಪ್ತಿಲು ಇತ್ತೇನೆ ಪ್ರಾಪ್ತಿಯಾಪುಂಡು. ಇನಿ ಇಜ್ಜಂದೆತ್ತಂಡ ಕೂಡ ಏಪೊಗುಲ ಇಜ್ಜಿ. ಇಂಚೊಂಡತ್ತೆ. ಬಾಪ್ದಾದ ಕೇವಲ ಒಂಜಿ ಪಾತೆರೊನು ಜೋಕ್ಲೆಗ್ ರಿವೈಸ್ ಮಲ್ತೊಂದುಲ್ಲೆರ್. ವಾ ಪಾತೆರೊಪ್ಪು? ತೆರಿಯೊಂದು ಬುಡ್ತೆರ್. ಬಾಪ್ದಾದ ಇಂದೆನೇ ರಿ-ರಿ-ರಿವೈಸ್ ಮಲ್ತೊಂದುಲ್ಲೆರ್. ಇತ್ತೆ ಶ್ರೇಷ್ಠ ಸಮಯೊನು ಕೈತಲ್ ಕನ್ಲೆ. ಇಂದು ವಿಶ್ವದ ಆತ್ಮದ ಶಬ್ದವಾದುಂಡು ಆಂಡ ಕನಪುನಕುಲು ಏರ್? ನಿಕುಲಾದುಲ್ಲರಾ ಅತ್ತ್ ಬೇತೆ ಏರ್ ಆಂಡಲಾ ಉಲ್ಲೆರೆ? ಇಂಚಿನ ಸುಮಧುರ ಶ್ರೇಷ್ಠ ಸಮಯೊನು ಕೈತಲ್ ಕನಪುನಂಚಿನಕುಲು ನಿಕುಲು ಮಾತೆರ್ಲಾ ಆದುಲ್ಲರ್. ಎಡ್ಡೆ ವಿಷಯ. ಬೊಕ್ಕ ರಡ್ಡನೆ ಪಾತೆರ ಸಹ ಉಂಡು ಅಯಿನ್ ಸಹ ತೆರಿಯೊಂದು ಬುಡ್ತರ್. ಆಯಿನೆಡ್ದಾವರನೇ ಮಾತೆರ್ಲಾ ತೆಲ್ತೊಂದು ಉಪ್ಪುವೆರ್. ಎಡ್ಡೆ ವಿಷಯ. ಅಯಿತ ವಿಧಿ ದಾದಾದುಂಡು? ದಿನಾಂಕನ್ ಆಂಡಲಾ ನಿಗದಿ ಮಲ್ಪುಲೆ. ಇತ್ತೆ ದಿನಾಂಕನೊ ನಿಗದಿ ಮಲ್ತುದರತ್ತೆ. ವಿದೇಶಿಯೆರ್ನ ಟರ್ನ್ ನಡಪೊಡು ಪಂದ್. ಈ ದಿನಾಂಕನಂತೂ ನಿಗದಿ ಮಲ್ತ್ ಬುಡ್ತರ್. ಈ ಸಮಯೊನು ಕೈತಲ್ ಕನಪುನಂಚಿನ ಆತ್ಮೊಲೇ ಪನ್ಲೆ. ಇಂದೆತ ದಿನಾಂಕ ಒವ್ವಾದುಂಡು? ಇಂದೆತ ದಿನಾಂಕ ತೋಜುಂಡೆ? ಸುರುಕು ನಿಕುಲ ಮಾತೆರ್ನಲ ದೃಷ್ಟಿಡ್ ಬರಡ್ ಅಪಗ ವಿಶ್ವಡ್ ಬರ್ಪುಂಡು. ಬಾಪ್ದಾದ ಏಪ ಅಮೃತದ ವೇಳೆ ವಿಶ್ವದ ಚಕ್ರ ಪಾಡುವೆರ್? ಅಪಗ ತೂದು ತೂದು ಕೇಂದ್ ಕೇಂದ್ ದಯೆ ಬರ್ಪುಂಡು. ಮೋಜಿಡ್ಲಾ ಸಹ ಉಲ್ಲೆರ್ ಆಂಡ ಮೋಜಿದ ಜೊತೆ ಗೊಂದಲೊಡ್ಲಾ ಉಲ್ಲೆರ್. ಆಯಿರ್ದಾವರ ಬಾಪ್ದಾದ ಕೇನುವೆರ್ ಹೇ ದಾತಾನ ಜೋಕುಲು, ಮಾಸ್ಟರ್ ದಾತಾ ಏಪ ತಮ್ಮ ಮಾಸ್ಟರ್ ದಾತತನದ ಪಾತ್ರೊನ್ ತೀವ್ರಗತಿಡ್ ವಿಶ್ವದ ಎದುರುಡ್ ಪ್ರತ್ಯಕ್ಷ ಮಲ್ಪುವರು? ಅತ್ತ್ಂಡ ನಲ್ಲ ಪರದೆದ ಪಿರವುಡು ತಯಾರಾದುಪ್ಪುವರ್? ತಯಾರಿ ಮಲ್ತೊಂದುಲ್ಲರ? ವಿಶ್ವ ಪರಿವರ್ತನೆಯ ನಿಮಿತ್ತ ಆತ್ಮೊಲು ಸಹ ಇತ್ತೆ ವಿಶ್ವದ ಆತ್ಮದ ಮಿತ್ತ್ ದಯೆ ತೋಜಿಪಾಲೆ. ಆವೊಡೇ ಆಪುಂಡು. ಇಂದು ಅಂತೂ ನಿಶ್ಚಿತವಾದುಂಡು. ಅಂಚನೆ ನಿಕುಲು ನಿಮಿತ್ತ ಆತ್ಮದ ಮೂಲಕನೇ ಆವೊಡು. ಆಯಿರ್ದಾವರ ವಾ ಪಾತೆರದ ವಾ ಪಾತೆರ ತಡವಾದುಂಡು? ಬಾಪ್ದಾದ ಈ ಒಂಜಿ ಸೆರೆಮನೆ ಪಂಡ ಕಾರ್ಯಕ್ರಮ ತೂಯೆರೆ ಇಷ್ಟ ಮಲ್ಪುವೆರ್. ಪ್ರತಿಯೊಂಜಿ ಬ್ರಾಹ್ಮಣ ಬಾಲೆದ ಹೃದಯಡ್ ಸಂಪನ್ನತೆ ಅಂಚನೆ ಸಂಪೂರ್ಣತೆದ ಬಾವುಟ ರಾವೊಂದುಪ್ಪುನವು ತೋಜಡ್. ಏಪ ಪ್ರತಿಯೊಂಜಿ ಬ್ರಾಹ್ಮಣ ಉಲೈಗ್ ಸಂಪೂರ್ಣತೆದ ಬಾವುಟ ರಾಪುಂಡು ಅಪಗನೆ ವಿಶ್ವಡ್ ಬಾಬನ ಪ್ರತ್ಯಕ್ಷದ ಬಾವುಟ ರಾಪುಂಡು. ಈ ಬಾವುಟ ರಾಪುನ ಕಾರ್ಯಕ್ರಮನ್ ಬಾಪ್ದಾದ ತೂಯೆರೆ ಇಷ್ಟ ಮಲ್ಪುವೆರ್. ಎಂಚ ಶಿವರಾತ್ರಿ ಆನಿ ಶಿವ ಅವತರಣದ ಬಾವುಟ ರಾಪವರು ಅವೇ ರೀತಿ ಇತ್ತೆ ಶಿವಶಕ್ತಿ ಪಾಂಡವ ಅವತರಣದ ನಗಾರಿ ಮೊಳಗಡ್. ಒಂಜಿ ಗೀತೆನ್ ಪನ್ಪೆರತ್ತೆ, ಶಿವಶಕ್ತಿಯರು ಬತ್ತೆರ್. ಇತ್ತೆ ವಿಶ್ವ ಆ ಗೀತೆನ್ ಪನಡ್. ಶಿವನ ಜೊತೆಗ್ ಶಕ್ತಿಯರು ಪಾಂಡವರು ಪ್ರತ್ಯಕ್ಷ ಆದುಪ್ಪೆರ್. ಓಡೆ ಮುಟ್ಟಗ್ಲ ಪರದೆದ ಪಿರವುಡು ಉಪ್ಪೆರ್. ಪರದೆಡ್ ಉಪ್ಪುನವು ಇಷ್ಟ ಆದುಪ್ಪುಂಡೆ. ಒಂತೆ ಒಂತೆ ಇಷ್ಟ ಆದುಪ್ಪುಂಡೆ, ಇಷ್ಟ ಆದುಪ್ಪುಜಿ. ಆಯಿರ್ದಾವರ ಪರದೆನ್ ದೆಪ್ಪುನಕುಲು ಏರ್? ಬಾಪ್ದಾದ ದೆಪ್ಪೊಡೆ. ಏರ್ ದೆಪ್ಪುನಕುಲು? ಡ್ರಾಮಾ ದೆಪ್ಪುಂಡೆ ಅತ್ ನಿಕುಲು ದೆಪ್ಪುವೆರೆ? ಏಪ ನಿಕುಲೇ ದೆಪ್ಪುವರ್? ಆಯಿರ್ದಾವರ ದಾಯೆಗ್ ತಡ ಮಲ್ಪುವರ್? ಆಯಿರ್ದಾವರ ಇಂಚ ತೆರಿಲೆ ಪರದೆದ ಪಿರವುಡು ಉಪ್ಪುನವು ಇಷ್ಟ ಆಪುಂಡೆ ಪಂದ್. ಆತೆ ಕೇವಲ ಬಾಪ್ದಾದಾಗ ಇತ್ತೆ ಈತೊಂಜಿ ಶ್ರೇಷ್ಠ ಆಸೆ ಉಂಡು ಮಾತೆರ್ಲ ಗೀತೆ ಪನಡ್. ವಾಹ್ ಬತ್ತೆರ್ ಬತ್ತ್ ಬುಡಿಯೆರ್ ಬತ್ತ್ ಬುಡಿಯೆರ್ ಆವು ತೂಲೆ ಮಾತ ದಾದಿಯೆರ್ ಪನ್ಪೆರ್ ಆಪುಂಡು. ಆಯಿರ್ದಾವರ ನಲ್ಲ ದೇಗ್ ಆಪುಜಿ? ಕಾರಣ ದಾದಾದುಂಡು? ಮಾತೆರ್ಲ ಈ ರೀತಿ ಮಲ್ಪುವೆರ್. ಅಂಚಂದ್ ಕಾರಣ ದಾದಾದುಂಡು? ಮಾತೆರ್ಲ ಸಂಪನ್ನವಾದಿಜ್ಜಿ ದಾಯೆಗಾದಿಜ್ಜಿ? ದಿನಾಂಕೊನು ಪನ್ಲೆ. ದಿನಾಂಕೊನು ಬಾಬಾ ನಿಕುಲೇ ಪನ್ಲೆ. ಬಾಪ್ದಾದನ ಮಹಾಮಂತ್ರ ನೆನಪುಂಡೆ? ಬಾಪ್ದಾದ ಎಂಚಿನ ಪನ್ಪೆರ್? ಏಪಲ ಅತ್ತ್ ಇತ್ತೆ. ಬಾ ದಾದಿಯೆರ್ ಪನೊಂದುಲ್ಲೆರ್ ಬಾಬಾ ಅಂತಿಮ ದಿನಾಂಕೊನು ನಿಕುಲೇ ಪನ್ಲೆ. ಎಡ್ಡೆ ವಿಷಯ. ಏಪ ದಿನಾಂಕೊನು ಪನ್ಪರ್ ಐಟ್ ನಿಕ್ಲೆನ್ ಮೋಲ್ಡ್ ಪಂಡ ಪರಿವರ್ತನೆ ಮಲ್ತುದು ನಿಭಾವಣೆ ಮಲ್ಪರ? ಪಾಂಡವೆರ್ ನಿಭಾವಣೆ ಮಲ್ತೊಂದುಲ್ಲರ? ಪಕ್ಕ. ಒಂಜಿ ವೇಳೆ ಹೆಚ್ಚು ಕಡಿಮೆ ಮಲ್ತೆರಡ ಎಂಚಿನ ಮಲ್ಪುನವು? ನಿಕುಲು ದಿನಾಂಕೊನು ಕೊರಿಯೆರಡ ಏರ್ ಸಹ ಹೆಚ್ಚು ಕಡಿಮೆ ಮಲ್ಪುಜೆರ್. ಶುಭಾಶಯಲು. ಎಡ್ಡೆ ವಿಷಯ. ಇತ್ತೆ ಡೇಟ್ ಪನ್ಪೆ ತೂಲೆ. ತೂದು ಬಾಪ್ದಾದ ದಯಾಹೃದಯಿ ಆದುಲ್ಲೆರ್. ಬಾಪ್ದಾದ ದಿನಾಂಕೊನು ಪನ್ಪೆರ್. ಗಮನ ದೀದ್ ಕೇನ್ಲೆ. ಬಾಪ್ದಾದ ಮಾತ ಜೋಕ್ಲೆರ್ದ್ ಈ ಶ್ರೇಷ್ಠ ಭಾವನೆನ್ ದೀಪೆರ್, ಆಸೆನ್ ದೀಪೆರ್. ಕಡಿಮೆ ಪಂಡ ಕಡಿಮೆ ಆಜಿ ತಿಂಗೊಲ್ಡು. ಆಜಿ ತಿಂಗೊಲು ಓಡೆ ಮುಟ್ಟಗಲ ಪೂರ್ತಿ ಆದುಪ್ಪುಂಡು? ಮೇ ತಿಂಗೊಲಿಗ್. ಮೇ ತಿಂಗೊಲು ಮುಟ್ಟಲ ಮೇ ಮೇ ಯಾನ್ ಯಾನ್ ಸಮಾಪ್ತಿ ಬಾಪ್ದಾದ ಆಂಡಲ ಸಹ ಮಾರ್ಜಿನ್ ಕೊರ್ಪೆರ್. ಕಡಿಮೆ ಪಂಡ ಕಡಿಮೆ ಈ ಆಜಿ ತಿಂಗೊಲುಡು ಒಯಿನ್ ಬಾಪ್ದಾದ ಸುರುಕು ಸಹ ಪಂತೆರ್ ಅಂಚನೆ ಐರ್ದ್ ಬೊಕ್ಕ ಸೀಸನ್ ಡ್ ಲ ಸಹ ಕೆಲಸೊನು ಕೊರ್ತೆರ್. ನಿಕ್ಲೆನ್ ನಿಕುಲು ಜೀವನ್ಮುಕ್ತ ಸ್ಥಿತಿತ ಅನುಭವಡ್ ಕನ್ಲೆ. ಸತ್ಯುಗದ ಸೃಷ್ಟಿದ ಜೀವನ ಮುಕ್ತಿ ಅತ್ತ್ ಸಂಗಮದ ಯುಗತ ಜೀವನ ಮುಕ್ತಿದ ಸ್ಟೇಜ್. ಒವ್ವೇ ವಿಘ್ನ ಪರಿಸ್ಥಿತಿಲು ಸಾಧನಲು ಅಂಚನೆ ಯಾನ್ ಬೊಕ್ಕ ಎನ್ನತನದ, ಯಾನ್ ದೇಹಾಭಿಮಾನದ ಅಂಚನೆ ಎನ್ನ ದೇಹ ಅಭಿಮಾನದ ಸೇವೆದ ಈ ಮಾತ ಪ್ರಭಾವರ್ದ್ ಮುಕ್ತ ಆದುಪ್ಪುಲೆ. ಇಂಚ ಪನೊರ್ಚಿ ಯಾನ್ ಅಂತೂ ಮುಕ್ತ ಆಯೆರೆ ಇಷ್ಟ ಮಲ್ಪುವೆ ಆಂಡ ಈ ವಿಘ್ನ ಬತ್ತ್ದ್ ಬುಡ್ಂಡ್. ಪಾತೆರನೆ ಈತ್ ಮಲ್ಲ ಆದಿತ್ತ್ಂಡ್. ಎಲ್ಯ ಪಾತೆರ ಅಂತೂ ನಡತ್ ಪೋಪುಂಡು. ಇಂದು ಮಸ್ತ್ ಮಲ್ಲ ಪಾತೆರ ಆದಿತ್ತ್ಂಡ್. ಇಂದು ಮಸ್ತ್ ಮಲ್ಲ ಪೇಪರ್ ಆದಿತ್ತುಂಡು, ಮಲ್ಲ ವಿಘ್ನವಾದಿತ್ತುಂಡು, ಮಲ್ಲ ಪರಿಸ್ಥಿತಿ ಆದಿತ್ತುಂಡು. ಏತೇ ಮಲ್ಲೆರ್ದಲ ಮಲ್ಲ ಪರಿಸ್ಥಿತಿ ವಿಘ್ನ ಸಾಧನದ ಆಕರ್ಷಣೆ ಎದುರು ಮಲ್ಪೆರೆ ಬರಡು ಎದುರು ಎದುರು ಮಲ್ಪುಂಡು ಅತ್ತಂಡ ಎದುರಿಸವುಂಡು. ಇಂದೆನ್ ಸುರೂಕೆ ಪಂಡ್ದ್ ಬುಡ್ಪೆ. ಆಂಡ ಕಡಿಮೆ ಪಂಡ ಕಡಿಮೆ 6 ತಿಂಗೊಳ್ಡು 75% ಮುಕ್ತಾಯರೆ ಸಾಧ್ಯನೇ. ಬಾಪ್ದಾದ 100% ಪಂದ್ ಪನ್ಪುಜೆರ್, 75% ಮುಕ್ಕಾಲು ಭಾಗ ಪನ್ ಬತ್ತಂಡ ಅಪಗ ಸಂಪೂರ್ಣತೆ ಮುಟ್ಟಲ ಮುಟ್ಟುವರು. ಅಂಚಾಂದ್ 6 ತಿಂಗೊಳ್ಡು ಒಂಜಿ ತಿಂಗೊಲತ್ತ್, 6 ತಿಂಗೊಳ್ನು ಕೊರೊಂದುಲ್ಲೆ, ಅರ್ಧ ವರ್ಷ ಈ ಡೇಟ್ನ್ ನಿಗದಿ ಮಲ್ಪೆರೆ ಸಾಧ್ಯನೇ. ತೂಲೆ ದಾದಿಯೆರ್ ಪನೊಂದುಲ್ಲೆರ್, ಫಿಕ್ಸ್ ಮಲ್ಪುಲೆ. ದಾದಿಯೆರ್ನ ಆದೇಶ ಅಂತೂ ಪಾಲನೆ ಮಲ್ಪೊಡತ್ತೆ. ಫಲಿತಾಂಶನು ತೂಲೆ, ಬಾಪ್ದಾದ ಸ್ವತಃವಾದೇ ಆಕರ್ಷಣೆಡ್ ಬರ್ಪೆರ್ ಪನ್ಪುನ ಅವಶ್ಯಕತೆಲ ಬರ್ಪುಜಿ. ಐರ್ದಾವರ 6 ತಿಂಗೊಳು ಅಂಚನೆ 75% 100% ಅತ್ತ್. ಐಕಾದ್ ಐರ್ದ್ ಬೊಕ್ಕ ದುಂಬು ಸಮಯನು ಕೊರ್ಪೆ. ಅಂಚಾಂದ್ ಇಂದೆಟ್ ಸದಾ ಸಿದ್ಧಾದುಲ್ಲರ ಸದಾ ಸಿದ್ಧಾತ್ 6 ತಿಂಗೊಳ್ಡು ರೆಡಿ. ಇಷ್ಟ ಉಂಡೆ ಅತ್ತ್ ಒಂತೆ ಸಾಹಸ ಕಡಿಮೆ ಉಂಡೆ. ಎಂಚಿನ ಆಪುಂಡು ಗೊತ್ತುಜ್ಜಿ. ಪಿಲಿ ಬರ್ಪುಂಡು, ಪುಚ್ಚೆ ಬರ್ಪುಂಡು, ಮಾತಲ ಬರ್ಪುಂಡು, ವಿಘ್ನೋಲು ಬರ್ಪುಂಡು, ಪರಿಸ್ಥಿತಿಲು ಬರ್ಪುಂಡು, ಸಾಧನಲು ಬುದ್ಧಿ ಆದುಪ್ಪುಂಡು. ಆಂಡ ಸಾಧನದ ಪ್ರಭಾವರ್ದು ಮುಕ್ತ ಆದುಪ್ಪೊಡು. ಒಪ್ಪಿಗೆ ಉಂಡು ಪಂದಿತ್ತಂಡ ಕೈ ದೆರ್ಪುಲೆ. ಟಿವಿನ್ ತಿರ್ಗಲೆ, ಎಡ್ಡೆ ಕೈ ದೆರ್ಪುಲೆ, ಕೈ ಜಪುಡವಚ್ಚಿ. ಎಡ್ಡೆ ದೃಶ್ಯವಾದುಂಡು, ಎಡ್ಡೆ ವಿಷಯ. ಇನ್ ಅಡ್ವಾನ್ಸ್ ಶುಭಾಶಯಲು. ಇಂಚ ಪನೊಡ್ಚಿ, ಯಾನಂತೂ ಮಸ್ತ್ ಮಸ್ತ್ ಸೈಯೊಡಾಪುಂಡು. ಸೈಲೆ ಅತ್ತಂಡ ಬದುಕಲೆ, ಆಂಡ ಆವೊಡೆ ಆಪುಂಡು. ಮುಲ್ಪ ಸೈಪುನವು ಮಧುರ ಸಾವಾದುಂಡು. ಮುಲ್ಪ ಸೈಪುನೆಟ್ ದುಃಖ ಬರ್ಪುಜಿ. ಮುಲ್ಪ ಸೈಪುನವು ಮಸ್ತ್ ಜನಕಲ್ನ ಕಲ್ಯಾಣಗಾದ್ ಸೈಪುನವು. ಆಯಿನೆರ್ದಾವರ ಈ ಸಾವುಡು ಮಜಾ ಉಂಡು, ದುಃಖ ಇಜ್ಜಿ, ಸುಖ ಉಂಡು. ಒವ್ವೇ ಒವ್ವೇ ನೆಪನು ಪಂಡ್ರೆ ಬಲ್ಲಿ. ಇಂಚಾಂಡತ್ತೆ, ಆಯಿನೆರ್ದಾವರ ಇಂಚಾಂಡ್ ನೆಪ ಪನ್ಪುನವು ಮುಲ್ಪ ನಡಪುಜಿ. ನೆಪ ಪನ್ಪರ ಪನ್ಪುಜರತ್ತೆ. ರಾಪುನ ಕಲೆತ ಗೊಬ್ಬುನು ಗೊಬ್ಬುಲೆ, ಬೇತೆ ವಾ ಗೊಬ್ಬುನು ಗೊಬ್ಬೊರ್ಚಿ. ಬೂರುನ ಕಲೆತ ಗೊಬ್ಬುನು ನೆಪ ಮಲ್ಪುನ ನೆಪ ಪನ್ಪುನ ಗೊಬ್ಬು ಬಲಹೀನತೆದ ಗೊಬ್ಬು. ಇಂದು ಮಾತಲ ಸಮಾಪ್ತಿ ಆವೊಡು. ರಾಪುನ ಕಲೆತ ಗೊಬ್ಬು ಸರಿಯಾದುಂಡು. ಮಾತೆರ್ನಲ ಮೋನೆ ಅರಲ್ದುಂಡು. ಏಪ 6 ತಿಂಗೊಳುರ್ದು ಬೊಕ್ಕ ಮಿಲನ ಮಲ್ಪೆರೆ ಬರ್ಪರ್, ಅಪಗ ಮೋನೆ ಇಂಚೊಪ್ಪುಂಡು. ಆನಿ ಸಹ ಫೋಟೋ ದೆಪ್ಪುವ. ಡಬಲ್ ವಿದೇಶಿಯರು ಬೈದೆರತ್ತೆ. ಡಬಲ್ ಪ್ರತಿಜ್ಞೆ ಮಲ್ಪುನ ದಿನ ಬತ್ತುದು ಬುಡ್ತುಂಡು. ಬೇತೆ ಏರೆನ್ಲಾ ತೂವೊಡ್ಚಿ, ಬಾಬಾನು ತೂಲೆ, ಬ್ರಹ್ಮ ಅಪ್ಪೆನ್ಲಾ ತೂಲೆ. ಬೇತೆಕುಲು ಮಲ್ಪಡು ಮಲ್ಪಂದೆಪ್ಪಡು, ಮಲ್ತೆರು ಅತ್ತಂಡ ಮಲ್ತೆರಡ ಸಹ ಅಕಲ್ನ ಪ್ರತಿ ದಯದ ಭಾವನೆಯನ್ನು ದೀವೊನ್ಲೆ. ಬಲಹೀನರಿಗೆ ಶುಭ ಭಾವನೆದ ಬಲನು ಕೊರ್ಲೆ. ಬಲಹೀನತೆಯನ್ನು ತೂವೊಡ್ಚಿ. ಇಂಚಿನ ಆತ್ಮನು ತಮ್ಮ ಸಾಹಸದ ಕೈರ್ದು ಲಕ್ಕಲೆ, ಶ್ರೇಷ್ಠ ಆದ್ ಮಲ್ಪುಲೆ. ಸಾಹಸದ ಜೊತೆ ಸದಾ ಸ್ವಯಂನ ಪ್ರತಿ ಅಂಚನೆ ಸರ್ವೇರ್ನ ಪ್ರತಿ ಬಲತೊಂದುಪ್ಪಡು. ಸಾಹಸದ ಕೈ ಮಸ್ತ್ ಶಕ್ತಿಶಾಲಿಯಾದುಂಡು, ಅಂಚನೆ ಬಾಪ್ದಾದನ ವರದಾನವಾದುಂಡು. ಸಾಹಸದ ಒಂಜಿ ಹೆಜ್ಜೆ ಜೋಕುಲ್ನವು, ಅಂಚನೆ 1000 ಹೆಜ್ಜೆ ಬಾಬನ ಸಹಯೋಗ. ನಿಸ್ವಾರ್ಥ ಪುರುಷಾರ್ಥೋಡು ಸುರುಕು ಯಾನ್ ನಿಸ್ವಾರ್ಥ ಪುರುಷಾರ್ಥ, ಸ್ವಾರ್ಥದ ಪುರುಷಾರ್ಥವತ್ತು ನಿಸ್ವಾರ್ಥ ಪುರುಷಾರ್ಥ. ಏರು ಇಂದೆಟ್ ಸುರುಕು ಅಕುಲೆ ಬ್ರಹ್ಮ ಬಾಬನ ಸಮಾನ. ಬ್ರಹ್ಮ ಬಾಬನೊಟ್ಟಿಗೆ ಪ್ರೀತಿ ಉಂಡತ್ತೆ. ಆಯ್ನೆರ್ದವರನೆ ಬ್ರಹ್ಮಕುಮಾರ ಅಂಚನೆ ಬ್ರಹ್ಮಕುಮಾರಿ ಪಂದ್ ಲೆತ್ತೊನ್ವಿರತ್ತೆ. ಏಪ ಚಾಲೆಂಜ್ ಮಲ್ಪುರು ಕ್ಷಣೊಟು ಜೀವನ್ ಮುಕ್ತಿದ ಆಸ್ತಿನ ದೆತೊನ್ಲೆ. ಐರ್ದವರ ಇತ್ತೆ ಕ್ಷಣೊಟು ನಿಕ್ಲೆನ್ ಮುಕ್ತಾದ್ ಮಲ್ತೊನ್ನಂಚಿನ ಗಮನ ಇತ್ತೆ ಸಮಯಡು ಕೈತಲ್ ಕನ್ಲೆ. ನಿಖಲ್ನ ಸಂಪೂರ್ಣತೆದ ಕೈತಲ್ದ ಶ್ರೇಷ್ಠ ಸಮಯನು ಕೈತಲ್ ಕನಪುನವು ಮಾಲೀಕಾದುಲ್ಲರತ್ತೆ, ರಾಜರಾದುಲ್ಲರತ್ತೆ, ಸ್ವರಾಜ್ಯಾಧಿಕಾರಿ ಆದುಲ್ಲರತ್ತೆ. ಐರ್ದವರ ಆರ್ಡರ್ ಮಲ್ಪುಲೆ. ಇತ್ತೆ ತಮ್ಮ ಮನಸ್ಸನ್ನು ತೂವೊನ್ಲೆ. ದಯಪಂಡ ಮನಸ್ಸು ಮುಖ್ಯಮಂತ್ರಿ ಆದುಂಡು. ಐರ್ದವರ ರಾಜ ಮನಸ್ಸನ್ನು ಮಂತ್ರಿಗೆ ಒಂಜಿ ಸೆಕೆಂಡ್ ಆರ್ಡರ್ ಮಲ್ತದು ಅಶರೀರಿ ವಿದೇಶಿ ಸ್ಥಿತಿಟ್ ಸ್ಥಿತ ಮಲ್ಪೆರೆ ಸಾಧ್ಯನೆ. ಒಂಜಿ ಸೆಕೆಂಡ್ ಆರ್ಡರ್ ಮಲ್ಪುಲೆ, 5 ನಿಮಿಷ ಡ್ರಿಲ್. ಎಡ್ಡೆ ವಿಷಯ. ಸದಾ ಲವಲೀನ ಅಂಚನೆ ಲಕ್ಕಿ ಆತ್ಮೊಲೆಗ್ ಬಾಪ್ದಾದನ ಮೂಲಕ ಪ್ರಾಪ್ತಿ ಆದುಪ್ಪುನ ಸರ್ವ ಪ್ರಾಪ್ತಿದ ಅನುಭವಿ ಆತ್ಮೊಲೆಗ್ ಸ್ವರಾಜ್ಯ ಅಧಿಕಾರಿಯಾದ ಅಧಿಕಾರದ ಮೂಲಕ ಸ್ವರಾಜ್ಯ ಮಲ್ಪುನಂಚಿನ ಶಕ್ತಿಶಾಲಿ ಆತ್ಮೊಲೆಗ್ ಸದಾ ಜೀವನ್ ಮುಕ್ತಿ ಸ್ಥಿತಿನ ಅನುಭವ ಮಲ್ಪುನಂಚಿನ ಶ್ರೇಷ್ಠ ಆತ್ಮೊಲೆಗ್ ಭಾಗ್ಯ ವಿಧಾತನ ಮೂಲಕ ಶ್ರೇಷ್ಠ ಭಾಗ್ಯದ ಗೆರೆತ ಮೂಲಕ ಅದೃಷ್ಟವಂತ ಆತ್ಮೊಲೆಗ್ ಸದಾ ಪವಿತ್ರತೆದ ದೃಷ್ಟಿ ವೃತ್ತಿದ ಮೂಲಕ ಸ್ವಪರಿವರ್ತನೆ ವಿಶ್ವ ಪರಿವರ್ತನೆ ಮಲ್ಪುನಂಚಿನ ಮಸ್ತ್ ಪವಿತ್ರ ಆತ್ಮೊಲೆಗ್ ದಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ಡಬಲ್ ವಿದೇಶಿ ಅತಿಥಿನೊಟ್ಟಿಗೆ ಸಮಯದ ಕರೆತ ಫೋನುಡು ಬೈದಿನಂಚಿನ ಅತಿಥಿನೊಟ್ಟಿಗೆ ಮಾತೆರ್ಲ ತಮ್ಮ ಸ್ವೀಟ್ ಹೋಮ್ಡು ಮಧುರ ಪರಿವಾರಡು ಮುಟ್ಟುದಾರು. ಈ ಎಲ್ಯ ಮಧುರ ಪರಿವಾರ ಇಷ್ಟ ಆದುಪ್ಪುನತ್ತೆ. ಅಂಚನೆ ನಿಕುಲು ಸಹ ಏತ್ ಮಧುರ ಆದುಲ್ಲರು ಮಾತೆರ್ದಲ ಸುರುಕು ಪರಮಾತ್ಮ ಪ್ರಿಯಾದುಲ್ಲರು ಆದುಲ್ಲರತ್ತೆ. ಆದುಲ್ಲರ ಅತ್ತು ನನ ಆವಡಾಪುಂಡ ತೂಲೆ ನಿಕಲ ಮಾತೆರೆಲ್ಲ ತೂದು ಮಾತೆರ್ಲ ಏತ್ ಖುಷಿ ಆವೊಂದುಲ್ಲೆರ್ ದಾಯೆ ಖುಷಿ ಆವೊಂದುಲ್ಲೆರ್ ಮಾತೆರ್ನಲ ಮೋನೆನ್ ತೂಲೆ ಮಾತೆರ್ಲ ಖುಷಿ ಆದುಲ್ಲೆರ್ ದಾಯೆಗ್ ಖುಷಿ ಆದುಲ್ಲೆರ್ ದಾಯೆ ಪಂಡ ಅಕುಲು ತೆರಿದೆರ್ ಇಂದು ಮಾತ್ ಮೊಕುಲು ಮಾತೆರ್ಲ ಭಗವಂತನ ಸಂದೇಶವಾಹಕರಾದ ಆತ್ಮಲಿಗೆ ಸಂದೇಶನು ಮುಟ್ಟವನ ನಿಮಿತ್ತ ಆತ್ಮಾದುಲ್ಲೆರ್ 5 ಖಂಡದಕುಲು ಉಲ್ಲೆರ್ ಐರ್ದಾವರ 5 ಖಂಡೊಡು ಸಂದೇಶ ಮುಟ್ಟುದು ಬುಡ್ಪುಂಡು ಸಹಜವಾದುಂಡತ್ತೆ ಮಸ್ತ್ ಎಡ್ಡೆ ಯೋಜನೆ ತಯಾರು ಮಲ್ತದಾರು ಇಂದೆಟ್ ಪರಮಾತ್ಮನ ಶಕ್ತಿನ ಜಿಂಜಲೆ ಅಂಚನೆ ಪರಿವಾರದ ಸಹಾಯವನ್ಲ ದೆತೊಂದು ದುಂಬು ಪೋಂದುಪ್ಪುಲೆ ಮಾತೆರ್ನ ಸಂಕಲ್ಪಲು ಬಾಪ್ತಾದನ ಕೈತಲ್ ಮುಟ್ಟುಂಡು ಮಸ್ತ್ ಎಡ್ಡೆಡ್ಡೆ ಸಂಕಲ್ಪಲು ನಡಪುಂಡತ್ತೆ ಯೋಜನೆಲು ತಯಾರಾಪುಂಡು ಯೋಜನೆಯನ್ನು ಪ್ರತ್ಯಕ್ಷವಾದ ಕನಪುನೆಟ್ ಸಾಹಸ ನಿಕಲ್ನವು ಅಂಚನೆ ಸಹಯೋಗ ಬಾಬನವು ಬೊಕ್ಕ ಬ್ರಾಹ್ಮಣ ಪರಿವಾರದ್ದು ಕೇವಲ ನಿಮಿತ್ತ ಆವೊಡು ಆತೆ ಬೇತೆ ಒವ್ವೆ ಪರಿಶ್ರಮ ಮಲ್ಪೊಡೊಂದಿಜ್ಜಿ ಯಾನು ಪರಮಾತ್ಮ ಕಾರ್ಯಡು ನಿಮಿತ್ತ ಆದುಲ್ಲೆ ಒವ್ವೆ ಕಾರ್ಯಡು ಬತ್ತುಂಡಲ ಸಹ ಬಾಬಾ ಯಾನು ನಿಮಿತ್ತ ಸೇವೆದ ಅರ್ಥ ತಯಾರಾದುಲ್ಲೆ ಯಾನು ಇನ್ಸ್ಟ್ರುಮೆಂಟ್ ಆದುಲ್ಲೆ ನಡಪವನಾರು ಸ್ವತಃವಾದ ನಡಪವೇರು ಈ ನಿಮಿತ್ತ ಭಾವ ನಿಕಲ್ನ ಚಹರೆಡು ನಿರ್ಮಾಣ ಅಂಚನೆ ನಿರ್ಮಾಣ ಭಾವನು ಪ್ರತ್ಯಕ್ಷ ಮಲ್ಪನವು ಮಲ್ಪವನಾರು ನಿಮಿತ್ತಾದ ಮಲ್ತದ ಕಾರ್ಯನು ಮಲ್ಪವೇರು ಮೈಕ್ ನಿಕುಲು ಅಂಚನೆ ಶಕ್ತಿ ಬಾಬನವು ಐರ್ದವರ ಸಹಜವಾದುಂಡತ್ತೆ ನಿಮಿತ್ತಾದ ನೆನಪುಡು ಹಾಜಿರು ಆದ್ ಬುಡ್ಲೆ ಏತೆ ನಿಕಲ್ನ ಮೋನೆ ನಿಕಲ್ನ ಚಲನೆ ಸ್ವತಃವಾದಿ ಸೇವೆದ ನಿಮಿತ್ತ ಆದ್ ಬುಡ್ಪುಂಡು ಕೇವಲ ಮಾತೆರದ ಮೂಲಕ ಸೇವೆ ಅತ್ತು ಆಂಡ ಚಲನೆದ ಮೂಲಕಲ ನಿಕಲ್ನ ಆಂತರಿಕ ಖುಷಿ ಚೆಹರೆರ್ದು ತೋಜುಂಡು ಇಂದಕ್ಕೆ ಪನೋಡಾಪುಂಡು ಅಲೌಕಿಕತೆ ಇತ್ತೆ ಅಲೌಕಿಕತೆ ಆದು ಬುಡ್ತುಂಡತ್ತೆ ಅಲೌಕಿಕವಂತೂ ಸಮಾಪ್ತಿ ಆಂಡತ್ತೆ ಯಾನ ಆತ್ಮ ಆದುಲ್ಲೆ ಇಂದು ಅಲೌಕಿಕವಾದುಂಡು ಯಾನ ಇಂಚಿನಯಾದುಲ್ಲೆ ಇದು ಲೌಕಿಕತೆ ಅಂಚ ಅಂದು ಏರಾದುಲ್ಲೆರು ಅಲೌಕಿಕನೇ ಅತ್ತು ಲೌಕಿಕನೇ ಅಲೌಕಿಕ ಆದುಲ್ಲರತ್ತೆ ಎಡ್ಡೆ ವಿಷಯ ಬಾಪ್ತಾದ ಅಂಚನೆ ಪರಿವಾರದ ಎದುರುಡು ಮುಟ್ಟುದು ಬಿಡ್ತಾರೆ ಇಂದು ಮಸ್ತ್ ಎಡ್ಡೆ ಸಾಹಸನು ದೀವೊಂದರು ತೂಲೆ ನಿಕುಲು ಸಹ ಕೋಟಿಡಿ ಕೆಲವರು ಬೈದರತ್ತೆ ಏತು ಗುಂಪು ಇತ್ತನು ಐಟು ಏತು ಗುಂಪು ಬೈದರು ಐರ್ದಾವರ ಕೋಟಿಡಿ ಕೆಲವರು ಬೈದರು ಅತ್ತೆ ಎಡ್ಡೆ ವಿಷಯ ಬಾಪ್ತಾದಾಗ ಗುಂಪು ಇಷ್ಟ ಆದುಂಡು ಅಂಚನೆ ಮುಲ್ಪ ತೂಲೆ ಏತು ಖುಷಿ ಆದುಲ್ಲೇರು ನಿಕ್ಲೇರ್ದಲ ಹೆಚ್ಚ ಮೊಕಲು ಖುಷಿ ಮಲ್ತೊಂದುಲ್ಲೇರು ದಾಯೆ ಸೇವೆದ ರಿಟರ್ನ್ ಎದುರುಡು ತೂದು ಖುಷಿ ಮಲ್ತೊಂದುಲ್ಲೇರು ಖುಷಿ ಮಲ್ಪೇರು ಪರಿಶ್ರಮದ ಫಲ ತಿಕ್ಕದು ಬಿಡ್ತುಂಡು ಎಡ್ಡೆ ವಿಷಯ ಇತ್ಯಂತು ಬಾಲಕ ಸೋಮಾಲಿಕ ಆದುಲ್ಲರು ಬಾಲಕ ಸೋ ಮಾಲಿಕ ಆದುಲ್ಲರು ಬಾಲಕ ಮಾಸ್ಟರ್ ಆದುಲ್ಲೇರು ಜೋಕುಲೆಗ್ ಸದಾ ಮಾಸ್ಟರ್ ಪಂದು ಪನೋಡಾಪುಂಡು ಎಡ್ಡೆ ವಿಷಯ ವರದಾನ ಸಫಲ ಮಲ್ತೊನ್ನ ವಿಧಿರ್ದು ಸಫಲತೆದ ವರದಾನ ಪ್ರಾಪ್ತಿ ಮಲ್ಪುನಂಚಿನ ವರದಾನಿ ಮೂರ್ತಿ ಭವ ಸಂಗಮೈಗೊಟ್ಟು ನಿಕುಲು ಜೋಕುಲಿಗ ಆಸ್ತಿಲ ಉಂಡು ಅಂಚನೆ ವರದಾನಲ ಉಂಡು ಐನು ಸಫಲ ಮಲ್ತೊನ್ಲೆ ಬೊಕ್ಕ ಸಫಲತೆನು ಪಡೆಲೆ ಸಫಲ ಮಲ್ಪುನವು ಬೀಜವಾದುಂಡು ಬೊಕ್ಕ ಸಫಲತೆಯಾದುಂಡು ಫಲ ಓಂ ಒಂಜಿ ವೇಳೆ ಬೀಜ ಎಡ್ಡೆತ್ತುಂಡ ಎಡ್ಡೆ ಫಲ ತಿಕ್ಕಂದೆಪ್ಪೆರೆ ಸಾಧ್ಯನೇ ಇಜ್ಜಿ ಅಂಚ ಅಂದು ಎಂಚ ಬೇತಕ್ಲೆಗ್ ಪನ್ಪರು ಸಮಯ ಸಂಕಲ್ಪ ಸಂಪತ್ತು ಮಾತೆಲ್ಲ ಸಫಲ ಮಲ್ಪುಲೆ ಪಂದು ಅಂಚನೆ ತಮ್ಮ ಸರ್ವ ಖಜಾನೆದ ಲೀಸ್ಟ್ ಚೆಕ್ ಮಲ್ತೊನ್ಲೆ ವಾ ಖಜಾನೆ ಸಫಲ ಆಂಡು ಬೊಕ್ಕ ಓ ವ್ಯರ್ಥ ಸಫಲ ಮಲ್ತೊಂದುಪ್ಪುನಗ ಸರ್ವ ಖಜಾನೆರ್ದು ಸಂಪನ್ನ ವರದಾನಿ ಮೂರ್ತಿ ಆದು ಬುಡ್ಪೇರು. ಸ್ಲೋಗನ್ ಪರಮಾತ್ಮರ್ದು ಪ್ರಶಸ್ತಿ ಪಡೆಯೋಡು ಪಂಡಿತ್ತಂಡ ವ್ಯರ್ಥ ಅಂಚನೆ ನಕಾರಾತ್ಮಕತೆರ್ದು ದೂರೊಪ್ಪುಲೆ. ಅಚ್ಚಾ, ಓಂ ಶಾಂತಿ.